ದೇವರ ಬೇಡು ಏತ್ ಬರ್ಪುಂಡು ಐನ್ ಬರ್ಪುಂಡು. ಅಂದೆ. ಮಾತರಿಗಲ ಸೊಲ್ಮೇಲೆ ಜ್ಞಾನ ನಿಕ್ಲೇನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ಯಾನ್ ಬೈದೆ ಕಾರ್ಕಳದ ಅತ್ತೂರುದ ಚರ್ಚದ ಒಂಜಿ ಜಾತ್ರೆ ಅಂತೂ ಒನ್ನಗನೆ ಮಸ್ತ್ ಪೊರ್ತಾತಂದು ಬೊಕ್ಕ ಕ್ರೌಡ್ ಲಂಚೆನುಂಡು ಜನ ಓಲ್ ತೂಡಲ ಜನ ಗಾಡಿ ಪೂರ ಎಂಕುಲು ಓಲಾ ಒಂಜಿ ಕಡೆ ಬೀದ್ ನಡತೊಂದು ಬರ್ತಾ ನಡತೊಂದು ಬರೀ ಸುಮಾರು ಉಂಡು ಎಂಕ್ ಶಾರ್ಟ್ ಕಟ್ ಬರ್ತಾ ಅಂಚಾದಿತ್ತ ಯಾನಿಕ್ಲೇನ ಚರ್ಚದ ಉಲೈಲೆ ತೋಪೋದಿಲ್ಲ. ಜಾತ್ರೆಗೆ ನಮ್ಮ ಬೊಕ್ಕ ತಿರುಗಿನ ಪೋಯಿ ಸುರುಕಾದ ನಮ್ಮ ಚರ್ಚದ ಉಲೈ ಪೋದು ದೇವರನ ಒಂಜಿ ಆಶೀರ್ವಾದ ಪಡೆಯೋಣ ಪನೊಂದೆ. ಸೊ ಹೆಲ್ಮೆಟ್ ನಿಗಿಲ್ಲ ಬಲೆ ಎಂಕುಲಿತ್ತೆ ಪೋಂದುಲ ತೂವೊಲಿ ನಿಗುಲು ಜನ ಜನತ ರಾಶಿ ಇತ್ತೆರ್. ಮಸ್ತ್ ಜನ ಓವಾ ಜಾಗುಲಿರ್ದ್ ಬರ್ಪೆರ್ ಈ ಒಂಜಿ ಅತ್ತೂರ್ದ ಚರ್ಚ್ಗ್. ಯಾನೊಂದು ರಡ್ಡನೆ ಸಲ ಬರೊಂದುಪ್ಪುನು. ನಮ ಸ್ಟಾರ್ಟಿಂಗ್ ಪೋನಗನೆ ಒಂಜಾತ್ ಅಂಗಡಿಲ ಆವಡ್ ಅತ್ತುಡ ice cream stalls ಆವಡ್ ಬೊಕ ನಮಕ್ ಫ್ರೆಶ್ ಲೈಮ್ ಸೋಡದ ಒಂಜಿ ಉಂದು ಅಂಗಡಿಲ ಆವಡ್ ಮಸ್ತ್ ಬ್ಯಾಗ್ ದ ಅಂಗಡಿ ಬೊಕ ಕೆಬಿತದ ಅಂಗಡಿ ಮಸ್ತ್ ವೆರೈಟಿದ ಅಂಗಡಿ ಪೂರ ಸಿಕ್ಕೊಂದಿತ್ತ. ಜೋಕುಲು ಪೂರ ಅಪಗನೆ ಅವು ಗೆತೊಂಗ ಉಂದು ಗೆತೊಂಗ ಅಂದ್ ಪಂಡೆರ್. ಆಂಡ ನಮ ಫಸ್ಟ್ ಗ್ ದೇವೆರ್ನ ದರ್ಶನ ಮಲ್ಪುಗ ಅಂದ್ ಪಿದಡಿ. 100 ರೂಪಾಯಿ. 100 ರೂಪಾಯಿ ಏತ್ ಬರ್ಪುಂಡು ನೆಟ್? ಐನ್ ಬರ್ಪುಂಡು. ಅಂದೆ ಐನ್ ಸೆಟ್ ಆತೆ. ಐನ್ ಒಂದೈತೆ ಸೆಟ್. ಐನ್ ಸೆಟ್. ಅವು ಇಂಚ ಉಪ್ಪುಂಡು. ಒಂಜೊಂಜಿ ಐಟ್ ಮೂಜಿ ಮೂಜಿ ಉಪ್ಪುಂಡು ಅದೇ. ಅಂದ್ ನಾಲ್ ನಾಲ್ ಬರ್ಪುಂಡು ಒಂಜೊಂಜಿ ಇಟ್ಲ. ಅವು ಅಗಲ್ ಕೊರ್ಪಿಲ್ಲ. ಅಂಚ ಅಂಚ ಅಂಚ. ಓಕೆ, ಒಂದಕ್ಕೆ 100 ರೂಪಾಯಿ ಆಯ್ತು. Okay, thank you. ಇತ್ತೆ ಎಂಕುಲು ಕ್ಯಾಂಡಲ್ ನ್ ಅಲ್ಪ ಸುಮಾರು ಜನ ಮಾರೊಂದುಪ್ಪುವೆರ್. ಕ್ಯಾಂಡಲ್ ಅಗಲ್ಡ ಗೆತೊನೊಲಿ ನಮ. ಮಸ್ತ್ ಪ್ರಾಯದಗುಲ್ಲ ಕ್ಯಾಂಡಲ್ ಮಾರೊಂದುಪ್ಪುವೆರ್. ಪಾಪ ಬಂಜಿದ ಪಾಡ್ ಅಗಲು ಅವು ಕ್ಯಾಂಡಲ್ ನ್ ಮಾರುವೆರ್. ಅಂಚ ಅಗಲ್ಡ ಕ್ಯಾಂಡಲ್ ನ್ ಗೆತೊಂದು ಎಂಕುಲು ಚರ್ಚಿದ ಎಂಟ್ರೆನ್ಸ್ ಗ್ ಬತ್ತ. ಚರ್ಚಿದ ಎಂಟ್ರೆನ್ಸ್ ಬನ್ನಗನೆ ನಮ್ಮ ಒಂಜಿ ಕಣ್ಣುಗ್ ಒಂಜಿ ಸೊಬಗುನು ಕೊರ್ಪಿನಂಚಿತ್ತಿನ ಒಂಜಿ ದೃಶ್ಯ ಉಂಡು. ಅವು ದಾದ ಪಂಡುಂಡ ವರ್ಷೊರ್ದು ವರ್ಷ ವರ್ಷೊರ್ದು ವರ್ಷ ಅಲ್ತ ಲೈಟಿಂಗ್ ತೂಪಿನನೆ ಒಂಜಿ ಪೊರ್ಲು. ಆ ಸಾನ್ಮಾರಿದ ದಿನ ಪಂಡ ಅತ್ತೂರು ಚರ್ಚ್ದ ತೇರುದ ದಿನ ಆ ಒಂಜಿ ಚರ್ಚ್ದ ಪಿದೈಡಾದುಪ್ಪಡ್, ಚರ್ಚ್ದ ಉಲಾಯಿದಾದುಪ್ಪಡ್, ಎಂಟ್ರೆನ್ಸ್ ಗಾದುಪ್ಪಡ್ ಒಂಜಾತ್ ಬಾರಿ ಪೊರ್ಲುದ ಲೈಟಿಂಗ್ಸ್ ನ್ ಪಾಡುವೆರ್. ಆ ಲೈಟಿಂಗ್ಸ್ ತೂಪಿನನೆ ಒಂಜಿ ಪೊರ್ಲು. ವರ್ಷೊರ್ದು ವರ್ಷ ಐತ ಪೊರ್ಲೆ ಹೆಚ್ಚಾಪುಂಡು ವಿನಃ ಕಮ್ಮಿ ಆವೊಂದಿಜ್ಜಿ. ಅಂಚ ಎಂಕುಲು ಇತ್ತೆ ಎಂಟ್ರೆನ್ಸ್ ಗ್ ಬತ್ತ. ಎಂಟ್ರೆನ್ಸ್ ಗ್ ಬನ್ನಗನೆ ನಮಕ್ ಚರ್ಚ್ ತೂವೆರೆ ಸಿಕ್ಕುಂಡು. ಅವ್ಲ ಅಂಚನೆ ಲೈಟಿಂಗ್ ಡ್ ಜಿಂಜಿದ್ ಪೋದಿತ್ತುಂಡು. ಐತ ಎದುರುಡು ಒಂಜಿ ವಿಶಾಲವಾಯಿನಂಚಿತ್ತಿನ ಒಂಜಿ ಒಂಜಿ ಗಾರ್ಡನ್ ದ ಲೆಕ್ಕ ಮಲ್ದೆರ್. ಆ ಗಾರ್ಡನ್ ಅಂಚನೆ ತೂವೆರೆ ಬಾರಿ ಪೊರ್ಲು. ಅಲ್ಪ ಸುಮಾರ್ ಜನ ಉಂತುದು ಫೋಟೋ ಶೂಟ್ ಆದುಪ್ಪಡ್ ಬೊಕ ಕೆಲವೆರ್ ವ್ಲಾಗ್ಸ್ ಪೂರ ಮಲ್ತೊಂದಿತ್ತೆರ್. ಬಾರಿ ಶೋಕುದ ಒಂಜಿ ಜಾಗ. ನಮ ಅಲ್ಪ ಕುಲ್ಲೊಲಿ. ಅಲ್ಪ ನಿಕುಲು ತೂವೊಂದುಲ್ಲರ್ ಮಸ್ತ್ ಜನ ಕುದೊಂದೆರ್. ಅಲ್ಪನೆ ಒಂಜಿ ವಿಶ್ರಾಂತಿಗೆ ತೊಮಿನಂಚಿತ್ತಿನ ಒಂಜಿ ಜಾಗಂದೆ ಪನೊಲಿ. ಆಯ್ಡ್ ಬಕ್ಕ ನಮ ಅಲ್ಪರ್ದ್ ಸೀದಾ ಒಂಚೂರು ದುಂಬು ಬನ್ನಗ ನಮಕ್ ಒಂಜಿ ಮಲ್ಲ ಧ್ವಜಸ್ತಂಭದ ಲಕ್ಕಲ ತೂವೆರೆ ತಿಕ್ಕುಂಡು. ಅವು ನಮ್ಮ ದೇವಸ್ಥಾನ ಪೋನಗಲ ಅಂಚೆನೆ ನಮಕ್ ಒಂಜಿ ಕೊಡಿಮರ ತೂವೆರೆ ಸಿಕ್ಕುಂಡತೆ. ಅಂಚೆನೆ ಮುಲ್ಪ ಈ ಒಂಜಿ ಧ್ವಜಸ್ತಂಭಲ ನಿಗುಲು ತೂವೊಲಿ. ಅಲ್ಪ ತೋಜೊಂದುಂಡು ತೂಲೆ ಧ್ವಜಸ್ತಂಭ. I love Attur ಅಂದ್ ಬರೆತೆರ್. ಐತ ಪಿರವು ಸೈಡ್ ಡ್ ಆ ಧ್ವಜಸ್ತಂಭ ಉಂಡು. ಅವು ಏನಂದ್ ಎಂಕ್ ಗೊತ್ತಿಜ್ಜಿ. ಮೋಸ್ಟ್ಲಿ ನಮ್ಮ ಇಟ್ ಕೊಡಿ ಏರಾವುನು ಕೊಡಿ ಜಾವುನು ಪನ್ಪತೆ ಅಂಚೆನೆ ಅದುಪ್ಪು. ಅವು ಏನಂದ್ ಎಂಕ್ ದಾಲ ಆತ್ ಐಡಿಯಾ ಇಜ್ಜಿ. ಯಾನೊಂದು ರಡ್ಡನೆ ಸಲನೆ ಪೋಪಿನಿ. ಸುರುಕು ಪೂರ ಯಾನ್ ಪೋತ್ ಯಾನ್ ಪೋದು ಒಂಜಿ ಮೂಜಿ ನಾಲ್ ವರ್ಷ ಆತನ ದಾನೆ. ಐಡ್ ಬೊಕ ಈ ವರ್ಷ ಎಂಕ್ ಪೋರೆ ತಿಕ್ಕುಂಡು. ಎಂಕುಲು ಒಂಜಿ ಮೂಜಿನ ದಿನ ತಾನಿ ಪೋಯಿನಿ. ತುಲೆ I love Attur ಪಂದ್ ಬರೆತೆರ್. ಅಲ್ಪ ಮಸ್ತ್ ಜನ ಉಸುದು ಫೋಟೋ ಶೂಟ್ ಪೂರ ಮಲ್ತೊಂದಿತ್ತೆರ್. ಎಂಕುಲ ಒಂಜಿ ರಡ್ಡ್ ಮೂಜಿ ಫೋಟೋ ಪೂರ ಗೆತ್ತ. ಆಯ್ಡ್ ಬೊಕ್ಕ ಅಲ್ಪರ್ದ್ ನಮ ಸೀದಾ ನಮ ಗೆತೊಂದಿನ ಕ್ಯಾಂಡಲ್ ನ್ ಅಲ್ಪ ದೇವೆರೆನ ಎದುರುಡು ಅವೆನ್ ದೀಪ ಬೆಳಗಿಸಾರೆಗುಂಡು, ಕ್ಯಾಂಡಲ್ ನ್ ಪೊತ್ತಾರೆಗುಂಡು. ಅವು ಕ್ಯಾಂಡಲ್ ನ್ ಪೊತ್ತಾವರೆಗ್ ಕಾರಣ ಉಂಡು. ಕೆಲವೆರ್ ಪೂರ ಪರಕೆ ಪನ್ಪೆರ್. ನಮ ಪೂರ ದೇವೆರೆಗ್ ಪರಕೆ ಪನ್ಪತೆ ಮಲ್ಲಿಗೆ ಕೊರ್ಪ ಆಯ್ಡ್ ಬೊಕ್ಕ ದೀಪಾರಾಧನೆ ಅವು ಮಾತ ಕೊರ್ಪ ಅಂಚ. ಅಂಚೆನೆ ಮುಲ್ಪ ಈ ಒಂಜಿ ಚರ್ಚ್ ಡ್ ನಿಗುಲು ತೂವೊಲಿ ಅಲ್ಪ ಮಾತೆರ್ಲ ಕ್ಯಾಂಡಲ್ ನ್ ಪೊತ್ತದ್ ಅಗಲು ಏನ ಪರಕೆ ಪಂದುಪ್ಪೆರ್ ಅವು ಫುಲ್ಫಿಲ್ ಆಂಡ ಇಜ್ಜಿಡ ಅಲ್ಪ ಬತ್ತುದು ಏನಡಲ ಬೇಡೊಂಬೆರ್. ಯಾನ್ ಬರ್ಪಿ ವರ್ಷ ಬನ್ನಗ ಎಂಕ್ ಅವು ಆದುಪ್ಪೊಡು ಇಂಚ ಆದುಪ್ಪೊಡು ಪೂರ ಬೇಡೊಂಬೆರ್. ಆ ಪ್ರಾರ್ಥನೆ ಮಲ್ತುದು ಕ್ಯಾಂಡಲ್ ಪೊತ್ತವನಂಚಿತ್ತಿನ ಜಾಗ. ನಿಗುಲು ಅಲ್ಪ ತೂವೊಲಿ ತಿರ್ತ್ ಪೂರ ಒಂಜಿ ಆತ್ ವ್ಯಾಕ್ಸ್ ಬೂರ್ದುಂಡು ಅವು ಕ್ಯಾಂಡಲ್ ದ. ಏತ್ ಜನ ಬತ್ತುದು ಆ ಜಾಗೆಡ್ ದೇವೆರ್ನ ಎದುರುಡು ಕ್ಯಾಂಡಲ್ ನ್ ಪೊತ್ತದೆರ್ ಪನ್ಪಿನೇಕ್ ಅವ್ವೇ ಸಾಕ್ಷಿ. ತೂಲೆ ಅಲ್ಪ ತೋಜೊಂದುಂಡು ತಿರ್ತುಡು ಅವು ಪೂರ ಕ್ಯಾಂಡಲ್ ದ ವ್ಯಾಕ್ಸ್. ಅಂಚನೆ ಎಂಕುಲ್ಲ ಯಾನ್ ಎನ್ನ ಜೋಕುಲು ಪೂರ ಪೋದು ಅಲ್ಪ ದೇವೆರೆಡ ಪ್ರಾರ್ಥನೆ ಮಲ್ತೊಂದು ಕ್ಯಾಂಡಲ್ ನ್ ಪೊತ್ತ. ಎಂಕುಲು ದಾಲ ಪರಕೆ ಮಾತ ದಾಲ ಪಂತುಜ ಆಂಡಲ ಮಾತೆರೆಗ್ಲ ಎಡ್ಡೆ ಮಲ್ಪುಲೆ ದೇವೆರೆ ಅಂದ್ ಪಂಡುದು ಯಾನ್ ಎನ್ನ ಜೋಕುಲೆಡ ಆದುಪ್ಪಡ್ ಯಾನ್ ಆದುಪ್ಪಡ್ ಕ್ಯಾಂಡಲ್ ನ್ ಪೊತ್ತಯ. ಅಲ್ಪ ತೂಲೆ ಕ್ಯಾಂಡಲ್ ದ ಒಂದು ವ್ಯಾಕ್ಸ್ ನ್ ಪೂರ ಅಲ್ಪ ಕೆರೆತೊಂದುಲ್ಲೆರ್. ಅವು ತುಲೆ ಅವುಲ ಒಂಜಿ ಅಲ್ಪದ ಜನಕ್ಲೆಗ್ ಒಂಜಿ ಕೆಲಸನೆ ತುಲೆ. ಇತ್ತೆ ನಮ ಅನ್ಪಿನಿ ಒಂಜಿ ಜಾತ್ರೆ ಮಲ್ಪುವ ನಮ ಏನನೆ ಮಲ್ಪುವ ಐಟಸರ್ದ್ ಒಂಜಾತ್ ಜನಕ್ಲೆಗ್ ಕೆಲಸಲ ತಿಕ್ಕುಂಡು, ಒಂಜಾತ್ ಜನತ ಬಂಜಿಲ ಜಿಂಜುಂಡು, ಒಂಜಾತ್ ಜನತ ಜೀವನಲ ಪೋಪುಂಡು. ಅಂಚಾದ್ ಉಪ್ಪನಗ ದೇವೆರೆ ಸೃಷ್ಟಿ ಮಲ್ದೆರ ದಾನೆ ಈ ಜಾತ್ರೆನ್ ಆದುಪ್ಪಡ್ ಅತ್ತಡ ಒಂಜಾತ್ ಫಂಕ್ಷನ್ ಆದುಪ್ಪಡ್ ದೇವೆರೆ ಸೃಷ್ಟಿ ಮಲ್ದೆರಂದೆ ಪನೊಲಿ. ಆಯ್ಡ್ ಬೊಕ ಎಂಕುಲು ಕ್ಯಾಂಡಲ್ ನ್ ಪೊತ್ತದ್ ಒಂಜಾ ಒಂತೆ ಪೊರ್ತು ಅಲ್ಪನೆ ಕುಲಿಯ ಮಸ್ತ್ ಒಂಜಿ ಮನಸ್ಸುಗೊಂಜಿ ಏನ ಪನೊಡು ನೆಮ್ಮದಿ ಸಿಕ್ಕುಂಡು ಅಲ್ಪ. ವೇದಗ್ ಒಂಚೂರು ತಾಗಣ ಐಟೆ. ಆಯ್ಡ್ ಬೊಕ ಅಲ್ತುರ್ದು ಎಂಕುಲು ಸೀದಾ ಚರ್ಚ್ದ ಉಲೈ ಪೋಯ. ಯಾನ್ ಕಲ್ದಿನ ಶಾಲೆ Saint Francis Kannada medium Udyavara ಉದ್ಯಾವರಡ್ ಯಾನ್ ಕಲ್ದಿನಿ. ಅಲ್ಪ ಕಾನ್ವೆಂಟ್ ಕಲ್ದಿನಿ. ಅಲ್ಪ ಚರ್ಚ್ ಇತ್ತುಂಡು. ಎಂಕುಲು ಶಾಲೆದ ಸಮಯಾವಧಿಡ್ ಮಧ್ಯಾಹ್ನದ ಒಣಸಾದ್ ಒರ ಚರ್ಚ್ಗ್ ಪೋದು ಕುಲೊಂದಿತ್ತ. ಅವು ಅಗನಗನ ಧರ್ಮ ಎಂಕುಲು ದೇವಸ್ಥಾನಗ್ ಎಂಚ ಪೋಪ ಅಕುಲು ಚರ್ಚ್ಗ್ ಪೋಪೆರ್. ಅಂಚನೆ ಎಂಕುಲೆಗ್ಲ ಒಂಜಿ ಕ್ಯೂರಿಯಾಸಿಟಿ ಆ ಚರ್ಚ್ಡ್ ಏನ ಮಲ್ಪುವೆರ್ ಎಂಚ ಪ್ರೇ ಮಲ್ಪುವೆರ್ ಪಂದುದು. ಅಂಚ ಎಂಕುಲ್ಲ ಪೋದು ಚರ್ಚ್ಡ್ ಪ್ರಾರ್ಥನೆ ಪೂರ ಮಲ್ತುದು ಬರೊಂದಿತ್ತ. ಅವು ಪೂರ ಆ ದಿನತ ಒಂಜಿ ನೆನಪುಲು. ಎನ್ನಡಲ ಎನ್ನ ಕ್ಲಾಸ್ಮೇಟ್ಸ್ ಇತ್ತೆಡ ಕಮೆಂಟ್ ಪಾಡ್ಲೆ ಎನ್ನೊಟ್ಟುಗು ಚರ್ಚ್ ಬೈದಿನ ನೆನಪಿತ್ತುಂಡ ನಿಕ್ಲು ಕಮೆಂಟ್ ಪಾಡೊಲಿ. ಆಯ್ಡ್ ಬೊಕ ಅಲ್ಪ ದೇವೆರ್ನ ದರ್ಶನ ಪಡೆಯೊಂದು ಇಂಚಿ ಬತ್ತ ಎಡತ ಮರ್ಗಿಲಿಡ್ ಅವು ಕ್ಯಾಂಡಲ್ ದಾದ ಪೊತ್ತವನ ಐತ ಎಡತ್ತ ಮರ್ಗಿಲಿಡ್ ಒಂಜಿ ಕೆರೆ ತಲಕ ತೋಜುಂಡು. ನಮ್ಮ ಹಿಂದೂ ದೇವಸ್ಥಾನಡ್ ಎಂಚ ಕೆರೆ ಉಪ್ಪುಂಡ ಅಂಚ ಅಗಲ್ನ ಒಂಜಿ ಕೆರೆ ತಲಕ ಇತ್ತುಂಡು. ಅವು ಪಂಡ ಐಕ್ ಅಗಲ್ ಪುಷ್ಕರಣಿ ಅಂದ್ ಪನ್ಪೆರ್. ಆ ಪುಷ್ಕರಣಿಗ್ಲ ಎಂಕುಲು ಪೋಯ ಬಾರಿ ವಿಶಾಲವಾಯಿನಂಚಿತ್ತಿನ ಕ್ರಿಸ್ಟಲ್ ಕ್ಲಿಯರ್ ಕೆರೆ ಯಾದಿತ್ತುಂಡು ಅವು. ಅಂಚ ಎಂಕುಲು ಅಡೆಗ್ಲ ಪೋಯ ಪೋದು ಅಲ್ಪಲ ಕಾರನ್ ಪೂರ ಡಿಪ್ ಮಲ್ಪೊಡ್ಚಿ ಅಂದ್ ಐಟ್ ಪಾರ್ದಿತ್ತೆರ್. ಕಾರ್ ಮುರ್ಕರೆ ಪೂರ ಪೋಯಿಜೆ ಎಂಕುಲು. ಎಂಕುಲು ಕೆರೆಕ್ಲ ಪೋದು ಕೆರೆತ ನೀರಿನ ಮಂಡೆಗ್ ತಲ್ತೊಂಡ. ಅಲ್ಪ ಒಂಜಾತ್ ಕಾಯಿನ್ಸ್ ನಾಣ್ಯೊಲೆನ್ ಪೂರ ಕೆರೆಕ್ ಪಾರ್ದಿತ್ತೆರ್. ಅವು ಪಾರ್ದಿನಂಚಿತ್ತಿನ ಉದ್ದೇಶ ಎಂಕ್ ದಾದಂದ್ ಗೊತ್ತಿಜ್ಜಿ. ನಿಕಲೆಗ್ ಗೊತ್ತಿತ್ತುಂಡ ಕಮೆಂಟ್ ಪಾಡ್ಲೆ ಅವು ಏನಿಕ್ ಕಾಯಿನ್ಸ್ ಪೂರ ಪಾರ್ದೆರ್ ಪಂಡುದು. ಎಂಕುಲು ಪಂಡ ಪಾಡ್ಜ ಬೊರ್ಚಿ ಪಂಡುದು. ಏನಿಕಂದ್ ಗೊತ್ತಿಜ್ಜಿ ಅತ್ ಏನಿಕಂದ್ ಗೊತ್ತಿಜ್ಜಿಡ ಅವು ನಮ ಮಲ್ಪೆರೆ ಬಲ್ಲಿ. ಅಂಚಾದ್ ಎಂಕುಲು ಅಲ್ಪ ಕೆರೆಕ್ ಪೋದು ನೀರಿನ್ ಎಂಕುಲು ತಲ್ತೊಂದು ಸೀದಾ ಎಂಕುಲು ಜಾತ್ರೆದಂಚಿ ಪೋಯ. ಜೋಕುಲೆಗ್ ಬಾರಿ ಉಮೇದುಂಡು ಜಾತ್ರೆ ಪೋಡು ಜಾತ್ರೆ ಪೋಡು ಅಂದ್. ಅಂಚ ಅಲ್ಪ ಎಂಕುಲು ಪೂರ ಕೈ ಮಾತ ಮುಗಿದು ದೇವೆರ್ನ ಒಂಜಿ ಆಶೀರ್ವಾದವನ್ನು ಪಡೆಯೊಂದು ಅಲ್ಪರ್ದ್ ಎಂಕುಲು ಸೀದಾ ಜಾತ್ರೆದಂಚಿ ಬತ್ತ. ಆಯ್ಡ್ ಬೊಕ ಜಾತ್ರೆದ ಬಗ್ಗೆ ಯಾನ್ ಪಾತೆರೊಡಿ ದೇಗಂದ್ ಪಂಡ ಅಲ್ಪದ ಲೈಟಿಂಗ್ ಆದುಪ್ಪಡ್ ಒಂಜಾತ್ ಅಂಗಡಿಲು ಆ ಈತ್ ಮಲ್ಲ ಜಾತ್ರೆ ಉಂಡತೆ ಯಾನ್ ಎನ್ನ ಲೈಫ್ ಟೈಮ್ ಇಡೆ ತೂದುಪ್ಪಯ ವಾ ಜಾತ್ರೆ ಇಡ್ಲ ಈತ್ ಮಲ್ಲ ಜಾತ್ರೆ ತೂತುಜಿ. ಜಾಯಿಂಟ್ ವೀಲ್ ಆದುಪ್ಪಡ್ ಬೊಕ ಒಂಜಾತ್ ಗೊಬ್ಬು ಗೊಬ್ಬುಲೆನ್ ಪೂರ ಅಲ್ಪ ಮಲ್ತಿತ್ತೆರ್. ಯಾನ್ ಬೊಕೊಂಜಿ ಪಾತೆರೊನ್ ಪನೊಡೆ ಜಾಯಿಂಟ್ ವೀಲ್ ಪಂದ್ ಪನ್ನಗ ಎಂಕ್ ನೆನಪಾಂಡ್. ಎಂಕುಲು ಪೋನಗನೆ ಲೇಟ್ ಆದಿತ್ತುಂಡು ಮಸ್ತ್ ತಡ ಆದಿತ್ತುಂಡು. ಅಂಚ ಎಂಕುಲು ಜಾತ್ರೆ ತಿರ್ಗದ್ ಬರ್ಕ ಈ ಜಾಯಿಂಟ್ ವೀಲ್ ಇಡಾದುಪ್ಪಡ್ ಒಂಜಾತ್ ಗೊಬ್ಬುಲೆನ್ ಪೂರ ಬೊಕ್ಕ ಗೊಬ್ಬುಗಂದ್ ಎಂಕುಲು ಅಲ್ಪರ್ದೆ ಜಾಯಿಂಟ್ ವೀಲ್ ನ್ ತೂದು ಎಂಕುಲು ಸೀದಾ ಜಾತ್ರೆದಂಚಿ ಪೋಯ. ಆಂಡ ಜಾತ್ರೆ ಏತಿತ್ತುಂಡು ಪಂಡುಂಡ ಎಂಕುಲು ಪೋಯಿನಾತ್ಲ ಮುಗಿಯುಜಿ. ಅಂಗಡಿದ ಸಾಲೇ ಸಾಲು ಏನ ಉಂಡು ಏನ ಇಜ್ಜಿ ಪಂಡದಿಜ್ಜಿ. ಅತ್ತೂರ್ ಚರ್ಚ್ ಪೋತಿನಗಲೆ ಗೊತ್ತುಪ್ಪು ಆತ್ ಜಾತ್ರೆ ಇತ್ತುಂಡು. ಎಂಕುಲು ಸುರುಕೆ ಜಾಯಿಂಟ್ ವೀಲ್ ಪೂರ ಪೋದು ಕುಲ್ಲುದು ಅಡ ಎಂಜಾಯ್ ಆತುವ ದಾದನ ಎಂಕ್ ಮಸ್ತ್ ಬೇಜಾರಾಂಡ್. ಎಂಕುಲು ಪಿರ ಬನ್ನಗ ಲೈಟ್ ಪೂರ ತೆಕ್ಕದ್ ಅವು ಜಾಯಿಂಟ್ ವೀಲ್ ದ ಪೂರ ಮುಗಿದುಂಡು. ಜೋಕುಲೆಗ್ಲ ಮಸ್ತ್ ನಿರಾಸೆ ಆಂಡ್. ಆಂಡ ಮಲ್ಲೆಜ್ಜಿ ಜಾತ್ರೆ ಎಂಜಾಯ್ ಮಲ್ತ. ನೆಕ್ಸ್ಟ್ ಇಯರ್ ಪೋನಗ ಎಂಕುಲು ಬೇಗ ಪೋಪ. ನೆಕ್ಸ್ಟ್ ಇಯರ್ ಎಂಕುಲು ಯಾನ್ ವಾ ದಿನ ಪೋಪೆ ಅಂತಲ ನಿಗಲೆ ಪನ್ಪೆ ನಿಕುಲ್ಲ ಬಲೆ ತುಲೆ ಜಾತ್ರೆ ತೂವೊಲಿ. ಏನ ಬೋಡ್ಡಲ ನಿಗಲೆಗುಂಡು ಕೀ ಚೈನ್ ಉಪ್ಪಡ್ ಅತ್ತಡ ಅಲ್ಪ ಅಲ್ಪ ಒಂಜಿ ಉಂದೇನ್ ಪೂರ ಇಲ್ಲಗ್ ಪೂರ ಬೋಡಾಪಿನಂಚಿತ್ತಿನ ಅಲಂಕಾರ ದ ವಸ್ತುಲಾದುಪ್ಪಡ್. ಉಂದು ನಾಯಿ ಓಲ್ ಪೋಡಲ ಉಂಡು ಜಾತ್ರೆಡ್. ನಾಯಿ ಮರಿ ನಾಯಿ ಮರಿ ತಿಂಡಿ ಬೇಕಿ ಪನೊಂದು ಓಲ್ ಪೋಂಡಲ ನಿಗಲಿಗ್ ಈ ನಾಯಿ ಮರಿ ತಿಕ್ಕುಂಡು. ಅವೆನ್ ತೂಪಿನನೆ ಖುಷಿ. ಅವು ನಮಡ ಪಾತೆರುಂಡ ಪಾತೆರಂದುಂಡದಾದನ ಅಂಚ ಎನ್ನುಡು ಎನ್ನುಂಡು ನಮಕ್. ಐಕ್ ಯಾನ್ ಏನನ ಒಂಜಿ ಫನ್ ಮಲ್ತೆ ಅಲ್ಪನೆ. ನಾಯಿ ಮರಿ ನಾಯಿ ಮರಿ ತಿಂಡಿ ಬೇಕೆ ಅಂಚ ಫನ್ ಮಲ್ತೆ. ಆಯ್ಡ್ ಬೊಕ ಚೂರು ದುಂಬು ಪೋನಗ ನಿಗಲೆಗ್ ಬಾಜೆಲಾಂಡ ಪರ್ರೆಗ್ ಕರ್ಂಬು ಜ್ಯೂಸ್ ಉಂಡು. ಆಯ್ಡ್ ಬೊಕ ಕೇರಳದ ಪೂರ ಏನನ ಒಂದು ಹಲ್ವಾ ಮಾರೊಂದಿತ್ತೆರ್ ಅಲ್ಪ. ಸೋಡಾ ಸರ್ಬತ್ ಇತ್ತುಂಡು. ಆಯ್ಡ್ ಬೊಕ ಮಸ್ತ್ ಅಂಗಡಿಲಿತ್ತ. ಆಯ್ಡ್ ಬೊಕ ನಿಗಲೆಗ್ ಇಲ್ಲಗ್ ಕಿಚನ್ ಗ್ ಏನಲ ಬೋಡಾಪಿನ ಐಟಮ್ ಇತ್ತುಂಡ ಅವ್ಲ ಸಿಕ್ಕುಂಡು. ಎಂಕುಲು ಕಿಚನ್ ಗ್ ಬೋಡಾದ್ ಎಂಕಲ್ನ ಒಂಜಿ ಒಂದು ನಮ್ಮ ಇಸೆ ಒಂದು ಜೀರಿಗೆ ಅವು ಮಾತ ಡಬ್ಬಿ ಪಾರ್ದ್ ಒಂಜಿ ರ್ಯಾಕ್ ಡ್ ದೀಪ ಅವು ರ್ಯಾಕ್ ಕಟ್ ಆದಿತ್ತುಂಡು. ಅಂಚ ಎಂಕ್ ಅಲ್ಪ ತೂವೆರೆ ಸಿಕ್ಕುಂಡು ಅವು ರಪ್ಪ ನೆನಪಾಂಡ್ ಎಂಕ್ ಬೋಡತ್ತ ಪಂಡುದು ಎಂಕುಲು ಅವೆನ್ಲ ಗೆತೊಂಡ. ಐಟ್ ರಡ್ಡ್ ಕಲರ್ ಇತ್ತುಂಡು. ಒಂಜಿ ಆರೆಂಜ್ ಇತ್ತುಂಡು ಒಂಜಿ ಬ್ಲೂ ಇತ್ತುಂಡು. ಐಡ್ ಬೊಕ ಎಂಕುಲು ಬ್ಲೂ ಕಲರ್ ನ್ ಪರ್ಚೇಸ್ ಮಲ್ತ. ಬೊಕ ಒಂಜಿ ರೂಪಾಯಿ ಡಿಸ್ಕೌಂಟ್ ಮಲ್ದಿಜೆರ್. ಅವು ಪಂಡ ಫಿಕ್ಸ್ಡ್ ರೇಟ್ ಗೆ. ಬೊಕ ಎಂಕುಲು ಅಗಲ್ ಏತ್ ಪಂಡೆರ್ತುಲೆ ಆತೆ ಅಮೌಂಟ್ ಅರೆಗ್ ಪೇ ಮಲ್ತುದು ಅಲ್ಪರ್ದ್ ಚೂರು ದುಂಬು ಪೋಯ. ದುಂಬು ಪೋನಗ ಜೋಕುಲ್ ನಾವು ಸೈಕಲ್ ಉಂಡುದಿಲ್ಲ ಅಂಚಿನ ಗೊಬ್ಬುನ ದುಪ್ಪಡು ಒಂಜಾತ್ ಕೆಬಿತ ಚೈನ್ ಅಡ್ಬಕ ಡ್ರೆಸ್ಲು ಕಾಜಿ ಅಡ್ಬಕ ತಿನ್ಪಿನ ಪೂರ ಕೆಲವು ಐಟಮ್ ಇತ್ತುಂಡು. ಇಲ್ಲಡೆ ಕೆಲವೆರ್ ರೆಡಿ ಮಲ್ದಿನ ಒಂಜಿ ವಸ್ತುಲೇನ್ ಬಿರಿಯಾನಿ ದಮ್ ಬಿರಿಯಾನಿಗೆ ಅವೇನ್ ಮಾತ ಕಂತುದು ಅಲ್ಪ ಮಾರೊಂದಿತ್ತೆರ್. ಬೊಕ ಬಚ್ಚನ್ ಕಾಯಿದಂತೂ ರಾಶಿ ರಾಶಿ ಇತ್ತುಂಡು. ಎಂಕಲ್ಲ ಬಚ್ಚನ್ ಕಾಯಿ ಮಾತ ಗೆತೊಂಡ ಬಾರಿ ಟೇಸ್ಟ್ ಇತ್ತುಂಡು. ರೆಡ್ ಕಲರ್ ದಲ್ಲಿ ಇತ್ತುಂಡು, ಡಾರ್ಕ್ ಪಚ್ಚೆದಲ ಇತ್ತುಂಡು, ಲೈಟ್ ಪಚ್ಚದ ಕಲರ್ ದಲ್ಲಿ ಇತ್ತುಂಡು, ಚೀಪ್ ಇತ್ತು ನಾವು ಮಸ್ತ್. ಆಡ್ಬಕ ಗೋಳಿ ಸೋಡಾ ಅಂತೂ ನಮಕ್ ಅಲ್ಪ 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 ಸಿಕ್ಕೊಂಡಿತ್ತುಂಡು. ನಡತ್ ನಡತ್ ಬಚ್ಚಿನ ನಮ್ಮ ಗೋಳಿ ಗೋಳಿ ಸೋಡಾ ದುಪ್ಪಡು, ಒಂದು ಸೋಡಾ ಸರ್ಬತ್ ದುಪ್ಪಡು, ಕರ್ಮು ಜ್ಯೂಸ್ ದುಪ್ಪಡು ಏನೆಲ್ಲ ಪರೊಲಿತ್ತುಂಡು. ಎಂಕುಲು ಬನ್ನಗನೆ ವನಸ್ ಮಲ್ತ್ ಬತ್ತಿತ್ತ ಅಂಚಾದ್ ಜಾಸ್ತಿ ದಾಲ ತಿಂಡ್ರೆ ಪೋಜೆ ಜೋಕುಲೆಗ್ ಐಸ್ ಕ್ರೀಮ್ ಗೆತ್ಕೊರಿಯ. ಆಯ್ಡ್ ಬೊಕ್ಕ ಅಗಲ್ ದಾಲ ಕೇಂದಿಲ್ ನೆಜ್ಜಿ ಅಗಲೆಗ್ ಗೊಬ್ಬುನ ಬೋಡಿತ್ತುಂಡುಗೆ ಒಂಜಿ ರಡ್ಡ್ ಮೂಜಿ ಗೊಬ್ಬುನ ಅಗಲೆಗ್ಲ ಗೆತ್ತ್ ಕೊರಿಯ ಎಂಕುಲು. ಬೊಕ ಡ್ರೆಸ್ ಮಾತ ಮಸ್ತ್ ಇತ್ತುಂಡು. ನಿಗಲೆಗ್ ಕರೆಕ್ಟ್ ಅಲ್ಪ ಉಸುದು ಶಾಪಿಂಗ್ ಮಲ್ತರ್ಡ ನಿಗಲೆಗ್ like like the daily use ಪೂರ ಬೋಡಾಪಿನ ಡ್ರೆಸ್ ಪೂರ ಲಾಯ್ಕ್ ಇತ್ತುಂಡು. ಅವೆನ್ ಪೂರ ನಿಗಲ್ ಟ್ರೈ ಮಲ್ಪೊಲಿ. ನಮ್ಮ ಮಲ್ಲ ಮಲ್ಲ ಮಾಲ್ ಗ್ ಪೂರ ಪೋದು ಪರ್ಚೇಸ್ ಮಲ್ತಡ ಪಾಪ ಇಂಚಿನ ಅಂಗಡಿದ ಕಲ್ಡ ಏರ್ಗೆ ತೊಂಬೆರತೆ ಅಂಚಾದ್ ಪನಗ ನಿಗಲ್ ಆಯ್ನಾತ್ ಇಂಚಿನ ಅಂಗಡಿದ ಕಲ್ಡ ಗೆತೊಂಡ್ರೆಗ್ ಟ್ರೈ ಮಲ್ಪುಲೆ. ಐಡ್ ಬೊಕ್ಕ ಅಲ್ ಸ್ವೀಟ್ ಪೂರ ತೂವೊಲಿ ನಿಗಲ್ ಒಂಜಾತ್ ಸ್ವೀಟ್ ಅವು ಏನ ಜಾತ್ರೆಡ್ ಪೂರ ಸಿಕ್ಕುಂಡತೆ ಅವು ಮಾತ ಸ್ವೀಟ್ ಲಿತ್ತ. ಐಡ್ ಬೊಕ್ಕ ಚರ್ಮುರಿದ ಅಂಗಡಿ ಇತ್ತುಂಡು, ಐಡ್ ಬೊಕ್ಕ ಸ್ವೀಟ್ ಕಾರ್ನ್ ಐತ ಅಂಗಡಿ ಇತ್ತುಂಡು. ಐಡ್ ಬೊಕ್ಕ ಲಾಸ್ಟ್ ಗ್ ಒಂಜಿ ಗೊಬ್ಬುನದ ಅಂಗಡಿ ಇತ್ತುಂಡು. ಎಂಕುಲು ಗೆತ್ತ್ ಕೊರ್ಪು ಜನ ಇತ್ತ ಮೊಗಲಿಗ್ ಬೊಕ ಎಂಕುಲು ಗೆತ್ತ್ ಕೊರಿಯ ಗೊಬ್ಬುನೊನ್ಲ ಬೊಕ ಬಚ್ಚನ್ ಕಾಯಿಲ ಗೆತೊಂಡ. ಐಡ ಬೊಕ ಅಲ್ತಿರ್ದ್ ಸೀದಾ ತುಲೆ ಮೊಗುಲು ಗೊಬ್ಬುನ ಗೆತೊಂಡ್ರೆ ಪೋಂದುಲ್ಲೆರ್. ಅವು ಬಾಲೆಗ್ ಎಂಕನ ಎನ್ನ ಮೆಗ್ದಿನ ಬಾಲೆನ್ ತೂತಾರ್ ನಿಕಲ್ ನಕ್ಷನ್ ಬಾಲೆಗ್ ಒಂಜಿ ಅವು ಗಿಜಿ ಗಿಜಿ ಗೆತೊಂಡ. ಆಯಗ್ ಗೊಬ್ಬುನ ಪೂರ ಗೊತ್ತಾಪುಜಿ ಸೌಂಡ್ ಒಂಚೂರು ಇಂಚ ಕೆಬಿ ಕೊರ್ಪೆ ಅಂಚಾದ್ ಅವು ಗಿಜಿ ಗಿಜಿ ಉಂಡದೆ ಅವೆನ್ ಗೆತೊಂಡ. ಐಡ್ ಬೊಕ್ಕ ಜೋಕುಲೆಗ್ ಒಂಜಿ ರಡ್ಡ್ ಗೆತೊಂಡ. ತುಲೆ ಮುಲ್ಪ ಉಂದೊಂಜಿ ಮಾತ ಜಾತ್ರೆಡ್ಲ ಉಪ್ಪುಂಡು. ನಿಗಲೆಗ್ ಆಪುಂಡ ಮೊಗಲೆಗ್ ಒಂಜಿ ಆತ್ ಸಹಾಯನು ಮಲ್ಪುಲೆ. ಪಾಪ ಅಗನ ಜೀವನ ಐಟ್ಟೆ ಪೋಡು. ಆ ಒಂಜಿ ಬಲ್ಲುಡು ಆ ಬಾಲೆ ಒಂಜಿ ಎಂಚ ಬ್ಯಾಲೆನ್ಸ್ ಮಲ್ತೊಂದುಂಡು ತುಲೆ ಅವೇನೆ ಒಂಜಿ ಅಗಲೆ ಪಂಡ ಅವು ಅನಿವಾರ್ಯ ಮಲ್ಪೊಡೆ. ಆ ಬಾಲೆಗ್ ಟ್ರೈನಿಂಗ್ ಕೊರ್ತೆರ್ ಆತ್ಲ ಅವು ಬಾಲೆ ತುಲೆ ಏತ್ ಲಾಯ್ಕ್ಡ್ ನಡತೊಂದುಂಡು. ನಮಕ್ ಬಲ್ಲುಡು ಬುಡ್ಲೆ ನಮಕ್ ನಾರ್ಮಲ್ ಆದ್ ನಮ್ಮ ಜೋಕುಲು ಸ್ಟೆಪ್ ನಡಪನನೆ ಪೋಡಿಗೆ ಆಪುಂಡು. ಆಂಡ ಆ ಬಾಲೆ ಸಪೂರ ಬಲ್ಲುಡು ಒಂಜಿ ಬ್ಯಾಲೆನ್ಸ್ ಮಲ್ತೊಂದುಂಡು. ಅವೆನ್ ತೂಪಿನನೆ ಒಂಜಿ ಪೊರ್ಲು. ಅವೆನ್ ಪೂರ ನಮ ತೂವೊಂದು ಜಾತ್ರೆಡ್ ಪೂರ ಎಂಜಾಯ್ ಮಲ್ತೊಂದು ಎಂಕುಲು ಪಿರ ಬತ್ತ. ತೂಯರತೆ ಈ ವರ್ಷದ ಲೈಟಿಂಗ್ ಎಂಚ ಇತ್ತುಂಡು ಅತ್ತೂರು ಚರ್ಚ್ದ ಅಂಚನೆ ಅತ್ತೂರು ಚರ್ಚ್ದ ಜಾತ್ರೆ ಎಂಚ ಇತ್ತುಂಡು ಪನ್ಪಿನವೆನ್ ಯಾನ್ ಒಂಜಿ short and sweet ಆಯಿನ ವಿಡಿಯೋಡು ನಿಕ್ಲೆಗ್ ತೋಜಾಯ. ನನ್ನ ದುಂಬುದ ವರ್ಷ ನಿಕಲೆಡ ಸಮಯ ಸಂದರ್ಭ ಕೂಡ್ದು ಬತ್ತುಂಡ ನಿಕ್ಕುಲ ಈ ಒಂಜಿ ಜಾತ್ರೆಗ್ ಬತ್ತುದು ಎಂಜಾಯ್ ಮಲ್ಪುಲೆ ಅಂದ್ ಪನೊಂದು. ಬೊಕೊಂಜಿ ದಾದಂದ್ ಪಂಡುಡ ಎಂಕುಲು ಅಂಗಡಿ ಪೂರ ಏತುಂಡು ತೂಕ ಪಂದ್ ದುಮ್ ದುಂಬೆ ದುಮ್ ದುಂಬೆ ಪೋಯ ಪೋದು ನನ್ನ ಪಿರ ಬರ್ರೆಗ್ ಕೂಡ ಆತೆ ನಡಪಡುದು. ಎಂಕುಲು ಕಿಲೋಮೀಟರ್ ಗಟ್ಲೆ ನಡದ ಅಂಚ ಫೀಲ್ ಆವೊಂದಿತ್ತು ಎಂಕಲೆಗ್. ಎಂಕಲೆ ಮನಸ್ಸುಗ್ ಏನ್ ಅನಿಸನ್ ಪಂಡುಂಡ ಪಿರ ಬರ್ರೆಗ್ ಒಂಜಿ ರಿಕ್ಷಾ ಸಿಕ್ಕುದುಂಡ ಆತು ಪಂಡದ್ ಎನ್ನುನಾತ್ ಜಾತ್ರೆ ಉಂಡು. ನಿಕಲೆಗ್ ಈ ಒಂಜಿ ಅನುಭವ ತಿಕ್ಕೊಡುಂದಾಂಡ ನಿಕುಲ್ಲ ಅತ್ತೂರ್ದ ಜಾತ್ರೆಗ್ ಬರ್ಪಿನ ವರ್ಷ ಬಲೆ ಯಾನ್ಲ ಬರ್ಪೆ ಅಂದ್ ಪನೊಂದು ಇನ್ನಿತ ಈ ಒಂಜಿ ಶಾರ್ಟ್ ವಿಡಿಯೋ ನಾನು ಇಡೆಗ್ ಏನ್ ಮಲ್ತೊಂದುಲ್ಲೆ. This is Priyanka Santosh signing off. ಮಾತೆರೆಗ್ಲಾ bye bye.